full jiggatir guys. Alesnena babi. Hello guys, இந்த dress குதிரலிದೆ ತಂದೆ ಎಂಚುಂಡು ಪನ್ಪಲ್ಲೆ. ಎಂಚುಂಡು guys. Hi. Hi. Hi, ಬಾಬಾ ಚಾಕಿ ತಿಕ್ಕಿಂಡು. ಜೋಕ್ಲೆಗ ಐತ ಕುರ್ತೆ ಇಕ್ಕೊಂಡು. So guys, ಇಂದ ಅಲಂಕಾರ ಒಂದುಂಡು. ನೀ ಬೇಗ ಲೇಟ್ ಆಗ್ತದೆ. ಬುಡು ತನ್ಸು. ಅಕ್ಕ ಫುಲ್ ಗಾಡಿ ಬಿಡಿಟ್ಟುಲ್ಲಿರ್ guys. ಗೈಸ್ ಪೂಜೆ ಮಾತಾಂಡು ಮಸ್ತ್ ಬಿನ್ನಿರ್ ಬರ್ತಿತ್ತೀರಿ ಮಸ್ತ್ ಜನ ಇರ್ತೀರಿ ಮಾತಾಡಿದ್ದೆ ವನಸ್ ಮಂತೊಂದಿಲ್ಲ ಬಡವಡು ಲೋಕೇಜಿ ಕಂಡ್ರಿಂಚ ದಾಳ ತಿಂತಿಜ್ಜಿ ನಮಸ್ಕಾರ ಯಾನಿಗೆ ನಾವು ಹೋಗಿದಾದ್ರು ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾದ್ರ ವಸ್ತುಲು ಟಾಕ್ಸ್ ಸೊ ಈಗ ರೆಡಿ ಆದ ಈಗಲೂ ಓಡಿ ಬೈದಿರ್ಬೋದು ಏನೊಂದಿಬ್ಬರು ನಿಮಗೆ ಆಲ್ರೆಡಿ ನಮಗೆ ಪಡಚಿಲ್ಲಾಕಂತಿಬ್ಬರು ಅರ್ನ ಇಲ್ಲಡಿ ಇನಿ 7ನೇ ದಿನಕ ಮಾರನೇ ದಿನ ವಿಶೇಷ ಪೂಜೆ ಅವನುಂಡು ಸೊ ನಿಕ್ಲಿಗೆ ಮಾತ ತೋಚ್ಪಾವ ಆಯ್ತು ಪ್ರಿಪರೇಷನ್ ದೊಂಬ ಮಾತ ಪಾದಿರ ಮಸ್ತ್ ಗೌಜಿ ಆತನು ಅಡಿ ಗಂಜು ಬಿರಗಲ್ಲ ಅಕ್ಕ ಅವಳು ಲೆಟ್ಟಲೆ ಅಕ್ಕ ಜಿಗ್ಗಾತಿರ್ ಗೈಸ್ ಅಕ್ಕ ಫುಲ್ ಸಾರಿಡ್ ಪೋಸ್ಕೊರು ಶೋಕು ತುಲೆ ಅಕ್ಕ ಫುಲ್ ಜಿಗ್ಗಾತಿರಿನಿ ಇನ್ನು ಮಾತ ಬಿನ್ನೆರೇನೆ ಎದಕ್ಕೆರೆ ಮಾತ ಅಕ್ಕನೇ ಪೋಪೋ ಫುಲ್ ಜನಕ್ಕೆ ಎಂತುಂಡೆ ಗೈಸ್ ಇಂಟ್ರೊಡಕ್ಷನ್ ಕೊರ್ಲ ಅವು ಏರು ಮಕ್ಕಳು ಏರ್ಕೊಂಡು ಪಾನಿ ಅಕ್ಕ Alesnena babi. ಸೊ ಗೈಸ್ ಇಂದ ಅಲಂಕಾರ ಒಂದುಂಡು ನಿಕ್ಲನೆ ಅಲಂಕಾರ ಮಂತೊಂದಿದ್ದೇರು ಅಮ್ಮನ ಮೆಗ್ದಿ ಕವು ಮಾಮಿ ದೊಡ್ಡ ಗೈಸ್ ಮಾತಾ ಬಿನ್ನೆರ್ ಸೇರ್ದೆದು ಮೇರು ಬಾಂಬೆರ್ದು ಹೋಯ್ದಿನತೆ ಮೇರು ತುಲೆ ಬಾಂಬೆರ್ದು ಹೋಯ್ದಿರು ಅರ್ನ ಅಕ್ಕನ ಮೆಗ್ದಿಯಾ ಅರ್ನ ಮೆಗ್ದಿ ಮುಲು ಧನ್ಯ ನಮ್ಮೊಲ್ಲೆರು ಮುಲು ಮಿತಾಲಿ ನಮ್ಮೊಲ್ಲೆರು ಹೀರೋಯಿನ್ ಒಂದು ಅಡಿಗೆ ಲುಕ್ ಕೊರ್ಲೆ ಲಕ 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 ಇಂಚಿತ್ತಿನಿ ಲಕ ಲಕ ಅಯ್ಯೋ ಒಳಗೆ ನೆತ್ತುಲೆ ಗೈಸ್ ನನ್ನ ಮೊಬೈಲ್ ಇನ್ನು ಅಕ್ಕನ ಮೊಬೈಲ್ ಬ್ಲಾಕ್ ಮಾಡ್ತದಲ್ಲ ಗೈಸ್ ಬಿಕಾಸ್ ನನ್ನ ಮೊಬೈಲ್ ಹೀಟ್ ಆಯ್ತು ಚಾರ್ಜ್ ಇಲ್ಲ ಇಜ್ಜಿ ಫುಲ್ ಮಲ್ಲ ಕಿಸಿದ್ದಿಲ್ಲ ಬಿನ್ನರ್ ಫುಲ್ ಬೈದ್ರು ಬಸ್ ಆಗ್ಬೇಕಲ್ಲ ಕಿರ್ಚಿದ್ಬೋಲ್ಲ ಫುಲ್ ವಿಡಿಯೋಗ್ರಫಿ ಮಾಮಿಯ ಫುಲ್ ಡೆಕೋರೇಷನ್ ಖಾಲಿ ಮೇಡುಂಡೆ ಇಡೋರ್ಗೆ ಅಡೆಕೋರ್ಗೆ ಸೊ ಈತ ನಮ್ಮ ವಿಡಿಯೋಗ್ರಾಫರ್ ಮೋಲ್ ಗೈಸ್ ಸೇ ಹಾಯ್ ರಜೆನೇನಿ ಮಾರನೇ ಮೇಲೆ ರಜೆ ಆಯ್ತು बाबा हाय पलने बाबा हाय पलने हाय पलने हाय ಆಯ್ಷ ಬಾಬಾ ಚಾಕಿ ತಿಕ್ಕಿಂಡು ಐತ ಕುರ್ತೆ ಇಕ್ಕೊಂಡು ಆ ಬಾಲ ತಗೊಂದುಲಿ ಇನ್ನ ಬುಲ್ಲಿ ಪಾಪ ಅಲ್ಲಿ
ಸಿಂಚು ಫುಲ್ ಬೇಲೆ ಅಂತಂದಿಲ್ಲ ನೀ ಸೊ ಗೈಸ್ ಇತ್ತೆ ಪೂಜೆ ಸ್ಟಾರ್ಟ್ ಆಪುನೆ ಚೂರು ಬೇಲೆ ಮಾತ ರೆಡಿ ಆತ ಇತ್ತೆ ಕೆಲ ಜನಕ್ಲೆಲ್ಲ ಬರೋಂದುಲ್ಲೇರು ಕಿಟ್ಟಿಜ್ಜಲು ಕಿಟ್ಟಿದ ನೀಜ್ಜೇರು ಏರ್ ಮದುಲೇರು ಮಿಠಾಲಿ ಸಿಂಚು ಅಲ್ಲಿ ಸಿಂಚುಲು ಬತ್ತಲು ಲೇಟ್ ಬತ್ತಿನಾಲು ಪಿದಾರ್ದಿಲ್ಲ ಅಡ್ಕೊಳ್ತೀನಿ ಅಲ್ಲಿ ಕುದ್ರೊಳಿ ಬರ್ಲೊಂಡಿಗೆ ಇಲ್ಲ ಗೈಸ್ ಒಂದು ಡ್ರೆಸ್ ಕುದ್ರೊಳಿದೆ ತಂದಿದೆ ಎಂಚುಂಡು ಬಂದು ಪಲ್ಲೆ ಎಂಚುಂಡು ಗೈಸ್ ಅಣ್ಣಿ ಮಾತ ಬರ್ಪೆ ಬರ್ಪೆ ಅಣ್ಣಿ ಬೊಕ ಏನ ವೆಗ್ಗೆಲ ಬರ್ಪೆ ಇದ್ದೆ ಮಾತ ಕವರನ್ ಬೇರೆ ಅಪ್ಪಳಿಗೆ ಬಂದು ಗೊತ್ತು ದರ್ಶನದ ವಿಡಿಯೋ ಅಂತಾರೆ ಬಲ್ಲಿದೆ ಪಂಡ ಅವು ಬುಡ್ಚಿ ಅಂಚ ಅದು ವನಸ್ತ ಬೊಕ್ಕ ಚೂರು ಪ್ರಿಪರೇಷನ್ ಮಾತ್ರ ಬಂತಂದಿಲ್ಲ ತಿಲೇನಿಕ್ಕಿದೆ ಗೈಸ್ ಅಣ್ಣೆ ಬೈದೆ ತುಲಾ ಈ ಬುಕ್ ತೋಪೋಜ ಬನ್ಪ ತೂಲಾ ಗೈಸ್ ಅಣ್ಣೆ ಬೈದೆ ಕೊಳೆ ಕಟ್ಟಿಲು ಪೋನಾಗೆಲ್ಲ ಮೀನು ಇಡ್ತೀನಿ ಪೂಜೆ ನಾವು ಸ್ಟಾರ್ಟ್ ಔಟ್ ಗೈಸ್ ಪೂಜೆ ಸ್ಟಾರ್ಟ್ ಆಗಿ ಚೂರು ವೀಡಿಯೋ ಮಾಡ್ತಾರೆ ಅಪ್ಪ ಬಂತವೆ ಅಂದ ನಮ್ಮ ಬಳ್ಳಿ ಒಂದು ನಿಂತು ಅಲ್ಲಿ ಅಲ್ಪದಲ್ಲಿ ಸಕ್ಕೊಕ್ಕು ತೂವೊಂದುಲ್ಲೇರು ಸಕ್ಕೊಕ್ಕನ ಅಕ್ಕ ಜನ ಬೈದಿರ್ ಗೈಸ್ ಜನ ಉಂಡು ತುಲೆ ನಮ್ಮ ಸಬ್ಸ್ಕ್ರೈಬರ್ ಬೇಗ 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 ಲೇಟ್ ಆಗ್ತದೆ ಬಿಡು ಬಿಡು ತನ್ಸು ಅಕ್ಕ ಫುಲ್ ಗಾಡಿ ಬಿಟ್ಟಿಟ್ಟುಲ್ಲಿರ್ ಗೈಸ್ 8 ಗಂಟೆ ಲಕ್ಕದಾರ 8 ಗಂಟೆ ಲಕ್ಕದಾರ 8 ಗಂಟೆ ಲಕ್ಕದಾರ 5 ಗಂಟೆ ಆತಿ ಆತಿ ಓಲೆ ಯಾರು ಹಾಕಿದ್ರಿ ಏನು ಹಾಕಿ ಗೈಸ್ ಪೂಜೆ ಮಾತಾಂಡು ಮಸ್ತ್ ಬಿನ್ನಿರ್ ಬರ್ತಿತ್ತೀರು ಮಸ್ತ್ ಜನ ಇತ್ತೀರು ಮಾತಾಡಿತ್ತೆ ವನಸ್ ಮಂತೊಂದಿಲ್ಲ ಬಡವಡು ಲೋಕೇಜಿ ಕಂಡು ದಾಳ ತಿಂತಿಜ್ಜಿ ತಿತ್ತು ಮಸ್ತ್ ಬಿನ್ನಿರ್ತೀರ ಅದು ಬ್ಲಾಗ್ ಮಾಡ್ತಾರೆ ಪೋಯ್ಜಿ ನಾನು ಬೇಲೆ ಇರ್ತೇನೆ ಜನ ಮಸ್ತ್ ಬರ್ತಿತ್ತೇನೆ ಇಲ್ಲಿ ಖುಷಿ ಆಯ್ತು ತುಂಬ ಮಲೆಜ್ಜಿ ನಾ ತಿಕ್ತು ಬೊಕ್ಕ ಮಾತಾಡ್ಬೇಕು ಅಕ್ಕಣ್ಣ ಪಾತಿರ್ಪವ ಯಾನು ಸಿಚ್ಚುಲೊಟ್ಟಿಗೆ ದೋಷ ಬೇರೆ ಬಲ್ಲಿಗೆ ಅಂಚ ಏನಿ ಏನಕ್ಕೆ ಬಿತ್ತಂಚೊಂದು ಬಲ್ಲಿ ಆ್ಯಂಡ್ ಔಟ್ಫಿಟ್ ಆಲ್ಸೋ ಗೈಸ್ ನಮ್ಮ ಹೀರೋ ಅಲ್ಲೇ ಸಲ ಇಲ್ಲಿ ಗೈಸ್ ಫುಲ್ ಜಿಗ್ಗ ಏನಿ ಒನಸಂಡ ಮೇಂಗ್ಲಿನ ಬುಡ್ದು ಮಾತಾಡ ಅಪ್ಪುಂಡೆ పెడసిగోని అతవన సండే వచ్చిండే